ಮದುಮೆದ ಲೇಸಿಡು ನಲಿಪುನ ಪೊರ್ತು ನಲಿಪುನ ಪೊರ್ತು ಓಟೆಡ್ ಗೆಂದಂಡು ಎಂಕ್ಲನ ಗುರ್ತು ಎಂಕ್ಲನ ಗುರ್ತು ಕೊಡಿಗಾಡೆ ದಡ ಬಡ ಪುಡುವನ ಸೊತ್ತು ಪುಡುವನ ಸೊತ್ತು ಗಾಡಿ ಬೇಡಿ ಮಾಲ್ತುಂಡ ಕೈ ಕಾಲ್ ಪೊತ್ತು ಕೈ ಕಾಲ್ ಪೊತ್ತು ಕೊಡಿಗಾಡೆ ದಡ ಬಡ ಪುಡುವನ ಸೊತ್ತು ಪುಡುವನ ಸೊತ್ತು ಗಾಡಿ ಬೇಡಿ ಮಾಲ್ತುಂಡ ಕೈ ಕಾಲ್ ಪೊತ್ತು ಕೈ ಕಾಲ್ ಪೊತ್ತು ಗರ್ನಾಲ್ ಬುಡಿ ಬೆಡಿ ಗರ್ನಾಲ್ ಪುಷ್ಪನ ನಿನ್ನ ಪುಷ್ಪ ಅಂಬಿದೊಂಕುನ ಮಾರ ಒಂಜಿ ನರಮನೆ ಸರಿದ್ದಾರೆ ಎಂಚಿನ ಬೇಲೆ ದಾಕ್ಲು ಮಾರ ಎಂಕ್ ಬೆಂದು ಬೆಂದು ಸಾಕಾಂಡೆ ಎಂಕ್ ಅವ ಉಂತೊಂದು ಹಂಗಾಪುನ ಚೂಪುನಾದೆ ಹ್ಞೂ ಬೆಲ್ಲೆಯ ಬೆನ್ನೆ ರಬ್ಜ ಹಾ ನಾನ ನಗೆ ಬೂಲ ಬೆನ್ನ ಬಾಬು ಬಾಬು ಅವ ಹಾಕಬೇ ಮರಲಾರ್ಲಕ್ಕ ಬೆನ್ನರ ಸಣ್ಣ ನಿಕ್ಲೆಗಿ ಯಾನು ಒರಿ ಬೆಂದು ಸೈಯೋಡು ನಿಕ್ಲೆಗಿ ನಿಕ್ಲೆ ಬೆನ್ನರ ನಿಕ್ಲೆ ಸಣ್ಣ ನಿಕ್ಲೆಗಿ ದನಿ ಪುನ ಮಾತ್ರ ನಿಕ್ಲೆ ಬೆನ್ ಪುನ ನಿಕ್ಲು ಮಾರಿಲ್ಲ ಅದಕ್ಕೆ ಸರಿಯಾದ ನಿನ್ನ ಮರಲೇರ್ನು ಫೋನ್ ವಾರ್ಕೊಂಡು ಮಾರ ಮುಗಿದು ಆಚಿಗೆ ಹಲೋ ಹಲೋ ಯಾನಿಜ್ಜಿ ಅತ್ತೆ ಯಾನುಲ್ಲ ಎಂದು ದನಿಜ್ಜಿ ಅಂದು ದನಿಲ್ಲರು ದನಿಲ್ಲರು ಮರಜ್ಜಿ ಅವೇ ಮರಜ್ಜಿ ಓ ಬುಕ್ಕ ಬುಕ್ಕ ಫೋನ್ ಅಲ್ಲಿ ಬರೋದಿಟ್ಟು ಚಾರ್ಜ್ ದೀರ್ ಫೋನ್ ಕಟ್ಟುವಲ್ಪ್ಲೆ ನಾನು ಎನ್ನ ಮಂಡೆ ಹಚ್ಚೋದು ಓ ಮರ ಸೌಂಡ್ ಜನ ಕಮ್ಮಿ ಅಲ್ಪ್ಲೆ ಬೋ ಕೆಬ್ಕ ಹಾಕು ನಿಲ್ಲಿ ಬೇಲಾಲ್ ಪರ ನಿಕ್ಲಿ ಎರನೇ ದಾయింಚ ಸೈತ್ ಪರ ನಿಕ್ಲಿ ದನಿ ಬಣ್ಣ ಮಾತ್ರ ಮೆದುಕು ನಮಕು ಓ ಕಡಿ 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 ಫೋನ್ ಮಾಡ್ಕೊಂಡು ಮಾರ ಈ ಫೋನ್ ಮಾಡುವ ಗತ್ತಾಂಡೆ ಉಳ್ಳ ಅವನು hello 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 ಒಂದು ಪಲಾಯಿ ಪಲಾಯಿ కొంచెం ಮೆಗ್ಗಿ ಉಂಟು ಚೆಕ್ ಅವತ್ತಿ ಮರತ ಪಲಾಯಿಂದ ಮರತ ವಲಯ ಈರ್ನ ಐಕೇತು ಏಕೇತು ತೋರಣ ಸಪರಣ ಬೊಕ್ಕ ಇರ್ ಸರ್ತ ಜಪ್ಪುಣ ಅತ್ತ ಅಡಿಗೆ ಮುಡಕಟ್ಟದ ಜಪ್ಪುಣ ದಾದಿ ಮಂಚ ಸರ್ ಅದು ಅತ್ತಿ ದೇವರನ ಗುಂಡಗ ಪಲಾಯಿ ಓ ದೇವರನ ಗುಂಡಗ ವಲಯ ಅಂದು ಇನ್ನ ದೇವರು ಜೆತ್ತದಿರ ಉಂಟುದಿರ ಅಥವಾ ಕುಳ್ಳುದಿರ ಅನ್ನ ದೇವರ ಗತ್ತಿಯ ಪಲಾಯಿ ವಾಡ್ನು ದೇವರ ಗುಂಡಗು ಕೆಬಿಗೆಂಚು ಆ ದೇವರ ಗುಂಡಗ ಸರಿ ರಮೇಶ ಬಣ್ಣ ಬನ್ನಿ ಹೌದಾ ಹೇಗೆ ಕಲರ್ ಮ್ಯಾಚ್ ಅವಡನ್ನ ಅಂದ ಕಲರ್ ಮ್ಯಾಚ್ ಅಂತ ಬಾಡಿ ಅವೇ M L A ಕೊಡ್ಬೋದು ನಾನು ಪುಲಿತ ಪುಲಿತ ಅವನ್ ಚೂರು ಡಾರ್ಕ್ ಆದ ಈಗ ಮಗಲ ಗಂಡ ನೀವು ಸೆಲೆಕ್ಟ್ ಆಗೋರ್ಕ ಇನ್ನು ಅಮ್ಮೇರ ಗಂಡ ಕುಕ್ಕದ ನೀವು ಹಾಡ್ಕ ಹೌದೇ ಅಕರಿ ಬೋರ್ಡ್ ಅಪ್ನ ಹೇಳ್ತ ರೇಟ್ ಎಂಚಿ ಓ ರೇ ಬಾ ಯಾನ್ ಇದಕ್ಕೆ ನೀ ಮರಕ್ ರೇಟ್ ಎಂಚಾನ್ ಮರಕ್ ರೇಟ್ ಇದು ಇದು ಬಲೆ ಅಣ್ಣ ಇದಕ್ಕೆ ಐಟಮ್ ತುಲ್ಲ ಐಟಮ್ ತುದು ಬುಕ್ಕ rate discount item ಓ ಐಟಮ್ ಐಟಮ್ ಅಣ್ಣ ಮರ ಅಣ್ಣ ಇದು ಅದನ್ನ ಇಂಚಿನ ಸಾಯ ಅಸಲಿಲ್ಲ ವಾತಿರುಂಡು ಮರ ಮರಣ್ಣ ಅವೇ ಏತು ಏತು ಬರಣ್ಣ ಮರ ಬನ್ನಿ ಈ ಎಂಕೊಂಜಿ ತೆಕ್ಕಿದ ಮರತ ಬಲ ಬೂಡು ಏತಂಬಿ ತೆಕ್ಕಿದ ಮರಣ ಕೊರ್ಕ ಇದು ಆಜಿ ಬಿಟ್ಟ ಆಜಿ ಬಿಟ್ಟು ನಿನ್ನ ಪುನಃ ಚಪ್ಪಡವು ಎಂಕೊಂಜಿ 10 ಬೀಟ್ ಬೋಡು ಮಾರ್ರೆ 10 ಬೀಟಾ ಹೋಮದ ಕೂಲ್ದಾದ ಅಂತಂದುಲ್ಲ ನೇ 15 5 ಎತ್ತನೆ ಆಯ್ತು 15 5 ಎತ್ತರ 10 ದಾದಾ 15 5 ಎತ್ತರ 10 ಮಾರಾಯ ಹಾ 10 ಆತ ಹಲೋ ಅಣ್ಣ ಅಣ್ಣ ಅಯ್ಯೋ ಟಾಪ್ ಜನ ಪೀಸ್ ಇಜ್ಜಿ ಚೆಕ್ ಅವತ್ತಿ ಮರತ ಪೀಸ್ ಬತ್ತಿದ್ದೀನಿ ಇರ್ ಫೋನ್ ರೇಟ್ ಓಡ್ಲಿ ಮಾರ ಇದು ಓಕೆ ಅಚ್ಚ ದಾದಾ ಮದ ಬಾರಿ ಬೆಚ್ಚಡುಲ್ಲ ಬೆಚ್ಚಡ ಅಂತೆ ಇನ್ನು ಬರ್ಸ್ಬೇಕು 1 ಕೋಟಿ ರೂಪಾಯಿ ವಹಿವಾಟು ಇತ್ತು ಇನ್ನು ಮರ ಬರಂತೆ ಫಲ ಇದ್ದಂತೆ ಪುಸ್ತಕ ನಿನ್ನ ವಹಿವಾಟು ತೂದೆ ಮಾರಾಯ ದುಬೈಗೆ ಹೋಯಿ ಮೂಲೆ ಇತ್ತುದುಡ ನಿನ್ನೊಟ್ಟಿಗೆ ಯಾಲ ನಟ್ಟೋಡಾತು ಹಾ ಇದನ್ನ ಆತು ಪುಸ್ತಕ ಅಲ್ಪ ಹೊಡ್ತು ಕೋಡೆ ಕೋಡೆ ನಾಲ್ನೋಡು ಕೊಚ್ಚಿಗಾಡಪ್ಪು ಹೆಂಚಿನ ಮರತ ಪೊಡಿ ಸೆಕ್ ನಿನ್ನ ಪೊಡಿತ ಬೇರೆ ಮಾರೆ ಬೇತೆ ದಾದಾ ಪುಣ್ಯ ನರ್ದು ಮುಖ ಪೊಡಿ ರಾಸವಾರ್ತೆ ಕಬಡ್ಡಿಗೂ ಬೇರೆ ಹೆಚ್ಚಿನಿ ನಾನು ಕುಸಲ್ಲ ಬಣ್ಣ ಮಾರ್ರೆ ಇದು ಇರೋದಲ್ಲ ಸಡನ್ ದುಬೈ ಹೋಗ್ತಾನೆ ಬಣ್ಣದೆಲ್ಲ ಪತ್ತಾತಾರೆ ಅಂತ ಮತ್ತೆ ಬಯ್ಯ ಗುಪ್ಪಾಡು ಮಾಧವ ದುಬೈ ಗರ್ಗಸೈ ಬೇರೆ ಬರ್ತಾ ಅಸಲಿ ಇಲ್ಲ ಮಾತಿರೋದು ಅಸಲಿ ಇಲ್ಲ ದಾದಾ ಮಗ ಅಸಲಿ ಇಲ್ಲ ಅಂತಂದೆ ಕರಿ ವರ್ಷ ಊರು ಬಂದಾಗ ನಾಗೇಶ್ ಅಲ್ಲೇ ತೊಂಬತ್ತು ಜನ ಆಯ್ನಿ ಅವಳು ಮಲ್ಲ ಕಂಪ್ಯೂಟರ್ ಬಾರಿ ಮಲ್ಲ ಬೇಲೆ ಡುಲ್ಲೆಯ ಎಡ್ಡೆ ಸಂಬಳ ಎಷ್ಟು ಸಂಬಳ ಆಯ್ ಒಂಜಾರು ಸಾವಿರ ಉಪ್ಪು ಏ ಬೇ ಕಾಲ್ ಗರ್ಗಸ ಹೋಯ್ತಿನಕ್ಕೆ 1,500 ರೂಪಾಯಿ ಅವ್ರದ್ದು ಏನು ಮುಟ್ಪನೆ ಗರ್ಗಸ ಪೊಡಿ ಮಾರ್ದ 4,000 ರೂಪಾಯಿ ಓ ಮಂಗ ಒಲ್ತ 1,500 ಮುಲ್ಪದ 10 ಮಗ ಅಲ್ಪದ 1,500 ಮೂಲೊಂದು ಹೆಚ್ಚು ಕಮ್ಮಿ 30,000 ಬರ್ ತಿಂಗಳು ಅಂತ ಮಗ ಕಾಲ್ ಗರ್ಗಸ ಹೋಯ್ತಿನ 30,000 ರೂಪಾಯಿ ಹಾ ಇಲ್ಲ ತವ ಯಾರ ಹೋಯ್ತೀನಿ ಅಂತ ಹೋಯ ತಲೆ ತುಂದು ಅವ ಗರ್ಗಸ ಉಂಡಿಯಾ ಓ ಸುರೂಕು ಮುಲ್ತ ಬೇಲೇನು ಕರೆಕ್ಟ್ ಮಲ್ಗು ಅವ ಯಾನ್ ಬಯ್ಯ ಬರ್ಪೆ ದೇವ ತಲಿ ತಲಿ ಅಣ್ಣ ಬತ್ತಲ್ಲ ಒಂದಲೇ ಪಡ ಕೊರಿಯರ್ ಏನು ಬರ್ಗಿ ಬೇರೆ ಪಾತ್ರದ ಗರ್ಗಸ ಅಲ್ಪ ಬಾಕಿ ಅಂತ ಗರ್ಗಸ ಉಂಡಿಯಾ ಏ ಹೊಡಿವಾದೆ ಬಗ ವಿಜಯ ಅಂಟಾಡು ಏರಿಯಾ ಪೊಡಿ ಏರಿಯಾ ಗರ್ಗಸ್ತ ಪೊಡಿ ಬನ್ನಿ ಮಾರೆ ಗರ್ಗಸ್ತ ಸುದ್ದಿ ದೆಪ್ಪೊಡ್ಚು ಮಾರ ಗರ್ಗಸ ಸುದ್ದಿ ಎಪ್ಪೊಡ್ಚಿ ಆತೆ ಇದಾನೆ ಮಾರೆ ಮುರಂತ ಸುದ್ದಿ ಲಜ್ಜಿ ಲಾಕ್ಡೌನ್ ಮದ್ಮೆ ನ್ಯಾಯನಂಚ ಈ ಮದ್ಮೆದ ಇಲ್ಲದ ಬೇರೆ ಬಾರಿ ಸಾಕಾದ ಬೋತಿ ನಿಂಗೆ ಹೋಯ್ತು ಬೇಲೆ ಮದ್ಮೆ ಬಕ್ಕ ಬೇಲೆ ಬರೋಡ್ಪುಣತೆ ಬಕ್ಕ ಮದ್ಮೆ ಅಂದಕ ಬೇಲೆ ಅನ್ಪದ ಬಾಕಿ ದಾಖಲಾತು ಬೇಲೆ ಅಂತಾರೆ ಈ ಹೆಂಚಿನ ಈ ಮರ್ಲೇರ್ ಲೆಕ್ಕದಾನೆ ವಾತಾವರಣ ಅಂದು ಅಂಚ ಅತ್ಯ ಸುದ್ದಿ ದಾನೆ ನನಗೇನು ನಿನ್ನ ಅಂಚತ್ತು ಏನ ತಂಗಣ್ಣ ಮದ್ಮೆತ ಕಾಕಾಜಿ ಹೊತ್ತೀನಿ ಅಂದ ಸ್ವಲ್ಪ ಧಾನ್ಯ ನಾನು ನಮ್ಮ ಬಾರೆಟದ ಅಭಿ ಆತ ಬಾರೆಟದ ಅಭಿ I Bengaluru ಉಡುಪು ಅಭಿಯ ಹಾ ದಾದೆ ನೀ ಗುರ್ತೊಂಡ ಗುರ್ತೊಂಡ ಜನ ಎಂಚ ನಾನೇ ಗುರ್ತಿದ್ದೇನೆ ಜನ ಎಂಚ ಮದ್ವೆ ಫಿಕ್ಸ್ ಆದಾಂಡ ಅಂದು ನಾನು ಕ್ಯಾನ್ಸಲ್ ಅನ್ಪರ ಅಪ್ಪ ದಾದ ಪನ್ ಮಾರ ಆಯ್ತಾ ಮದ್ವೆ ಆಯ್ಬೇಕು ನಾನು ಉಂತವ್ರೆ ಅಪ್ಪ ನಾವೇನು ಮತ್ತೆ ಹಾಲ್ ಬುಕ್ಕಿಂಗ್ ಅಂಡ ಹಾಲ್ ಬುಕ್ಕಿಂಗ್ ಆತ ಆತನ ಆತ ವಾದ್ಯದ ಇವರ ಬಂಡದ ಬೊಕ ಬಂದಂತೆ ವಾದ್ಯದ ಬಂತೀನಿ ಕ್ಯಾಟ್ರಿಂಗ್ ಕ್ಯಾಟ್ರಿಂಗ್ ಬಂತಿದ್ಯಾ ನೀ ಸಣ್ಣ ಮೇರ್ದು ಬೇರೆ ಎರಡು ಬಂತು ನೋಡಿ ಏನೋ ದೋಸೆ ನಕ್ಲಿದ್ದ ಅವು ಉಪ್ಪಡಿತ ಆನ್ ಇಂಚ ಬಂದ್ ಮಾರ ಈ ನಾನು ಇಂಚಿನ ಪಣಪುಣ ಮಾರ ಆತಿ ನೀ ಗೊತ್ತಿದ್ಯಾ ಆಯ್ ಮೂರಣಿಂಚು ಪೊಣ್ಣನ ರಟ್ಟ ಒಂದು ಹೋತನ ಪೊಣ್ಣನ ಅಂದ ಪೇಪಾಡು ಊರ ಬತ್ತಿಲ್ಲ ಏನನ್ಪ ಬೊಕ್ಕ ಬೊಕ ನಿನ್ನ ಮೆಗ್ಗಿ ಅಂದ ಬೊಕ ನಿನ್ನ ಮೆಗ್ಗಿ ಬಂಡೆ ಎಡ್ಡೆ ಆಣನ್ ಬಂದೆ ಏನು ಮೆಗ್ಗಿ ನಿನ್ನ ಮೆಗ್ಗಿ ಎನ್ನ ಮೆಗ್ಗಿಲ ಆಯ್ಲ ರಟ್ಟಿದೆಲ್ಲ ಒಟ್ಟಿಗೆ ರಟ್ಟ ಅದನ್ನ ಏನನ್ಪ ಬೊಕ ಅದಿತಿ ಯಾಂದದ ಅಲ್ಪ ನಿತ್ಯ ಮದ್ವೆ ಫಿಕ್ಸ್ ಆತನತ ಮಲ್ಪುನದ ಆತ ಆ ಮುಕ್ಲೇನ ಕ್ಯಾಟ್ರಿಂಗ್ ದಾಕ್ಲೇನ ಬರೋರ್ ಚಾನ್ ಬೇಪದ ಆತಿ ಜತ ಏನು ಮರಲು ಆತೇನು ಬುಕ್ಕಿಂಗ್ ಅತ್ಯ ಇಂತ ಮದ್ವೆ ಫಿಕ್ಸ್ ಆತನ ಮಾರ ಯಾಂತ ದಾದ ಅನ್ಕುಂತೆ ಅಭಿಲಾಷನ ಒಂಜಿ ಗೊತ್ತಂತ ಚೆಟ್ಗೆ ಐತೆ ಅಭಿಲಾಷನ ಏನು ಅಭಿಲಾಷನ ವಾ ಅಭಿಲಾಷ ಅವಿ ಆಯ್ ನಮ್ಮ ಬಾರೋಟದ ಜಗ್ಗನ ಮಗಿ ಅಭಿಲಾಷ ಅಂದು ಎಡ್ಡೆ ನರಮ್ಮಣಿ ಮಾರ I ಬಂಗಾರ ಜನ ಮಾರ ಎಡ್ಡೆ ಪೊದ್ದು ಮಾರ ಏನು ಬಾತಿಯರ್ ನೀ ಅಭಿ ಎಡ್ಡೆ ಜಿ ಬಂದಿತಿ ಅಭಿ ಈ ತಾಯಿ ರಟ್ಟ ಬೋತಿನ ಬರೋ ಬಂದ ಈ ಆತ ಬಂದಿಟ್ಟೆ ಅವು ಅಭಿಷೇಕ್ ಅಭಿಷೇಕ ಅವ್ರ ರಟ್ಟ ಅಭಿಷೇಕ್ ಇನ್ನ ಕಾರ್ ಮಾಡಿ ಏನ ಜೀವ ಬಾಯಿ ಬರ್ತದೆ ಅಬ್ಬಾ ಬರಡು ಹಂಗು ಮದ್ವೆ ಮಲ್ಪಿ ಮದ್ವೆ ಬೊಕ ಮಲ್ಪಂದೆ ಬುಡುಪೆ ನಾನು ದೂರ ಬಿದ್ದಾನೆ ದೂರ ಬತ್ತನಾನೆ ಬತ್ತನದೆ ಅವಿ ಮೆಗ್ಗಿನ ಯಾಕಜಿ ಹೊರ ಬತ್ತಿನತೆ ಅಂದ ಈ ಲಾಕ್ಡೌನ್ ಇಂಚ ಮದ್ನ ಸುಧಾರಿ ಬಣ ಮಾರ ನೀ ಖರ್ಚಿ ಕಾಸುಂಡ ಕಾಸು ಏನ ಬ್ಯಾಂಕ್ ಬಾತಿರ್ದೆ ಅಂತೆ ಬ್ಯಾಂಕ್ ಬಾತಿರ್ದೆ ಮ್ಯಾನೇಜರ್ ಪೂರ ಬಾತಿರ್ದೆ ಕಾಸು ಬರ್ಕಂತೀವಿ ಬ್ಯಾಂಕ್ ಐತಿ ಕಾಸು ಬರ್ಚು ಬೊಕ ಮೂಲಿಜ ಕಣಕ್ಕಿಜ್ಜಂಡ ಕಣಕ್ಕಿಜ್ಜಿ ಕಟೀಲ್ಗ ಕಣಕ್ಕೆ ಸೇಕರಣ್ಣ ಇಜ್ಜಂಡ ಮಾರ ಕಣಕ್ ಸೇಕರ ಬೊಕ ಆರು ಬರ್ಪಿಜರ ಕಾಸು ಅಂದ ಬೊಕ ಅಯ್ಯಪ್ಪ ಆರೊಂಜಿ ಕಣಕ್ಕ ಮಾರ್ದು ಮಲ್ತನೊಂಜಿ ಅವಸ್ಥೆನ ವೇನಿದ್ದುಂಡ ಅಂದ ಬೊಕ ಆರ್ನ ಕಣಕ್ಕಡಿ ಏತು ಪುನಃ ಬೋತಾಯಿ ನಾವು ಆರು ಪುನಃ ಬೊತ್ತದೇ ಕಾಸು ಮಲ್ತನ ಗೊತ್ತುಂಡ ಇತರ ಪುನಃ ಬತ್ತದಲ್ಲ ಕಾಸು ಮಲ್ತಿರುತ್ತೆ ಪುನಃ ಬೊತ್ತಾಪ್ನತ್ತೆ ಬೊಕ ಪುನಃ ಕಣಕ್ಕಡೆ ತಮರ ಪುನಃ ಬೊತ್ತಾಪ್ನ ಅಂಚ ಬೊಕ ಏತು ಸೇಲ್ ಆತಿಜಿ ಕಣಕ್ಕೆ ಅಂದ ಬೊಕ ಕಾಸು ಆರು ಏತ್ಗೆ ಎಲ್ಲ ಕೊರ್ಪೇರು ಮುಂಜಾನೆ ಕಾಸು ಕೊರ್ಜಿರ್ನೆ ಬನ್ಕ ಕಣಕ್ಕ ಕೊರ್ರು ಕಣಕ್ಕೆ ಪುನಃ ಕೈಯನ್ನ ಕಣಕ್ಕ ಮಾರ್ದಲ್ಲ ಕಾಸು ಕೊರ್ವೇರಿಂದು ಇದೆ ಕೊರ್ವೇರತ್ತ ನಾನೇ ಕೊರಂದೆ ಕೊರಂದೆ ಬೊಕ ಅದು ಈತ ಕಣಕ್ಕ ಮಾರ್ನ ಕಾಸು ಆರ್ನ ಪುನಕ್ಕ ವಾಡ್ಯಾರನ ನಾನೇ ಕೊರಂದೆ ನಾನು ಪಾತಿರ್ದೆ ಯಾನ ಸೇಕರನ್ನೆಲ್ಲ ಚಡ್ಡಿ ದೋಸಿ ಗೊತ್ತಾನತ್ತ ಈತ ಕಾಸು ಡ್ರೈವರ್ ಉಂಡು ಯಾಂತ ಕೊರಲಿ ಕೊರ್ಪುನ ಕೊರ್ರ ಅಂತ ತಪ್ಪ ಆಡೊಂಜಿ ಪಾತ್ರಕ್ಕೆ ನೋಡ್ಚ ಅವ ಈ ಒಂಚೂರು ಉಂಟು ಅವ ಅವ ಆರು ಸುದ್ದಿ ಪಾತ್ರ ಫೋನ್ ಬರ್ತಿಲ್ಲ ಅಲ್ಲ ಸೇಕರಣ್ಣ ಇವಾಗ 250 ವರ್ಷ ವಯಸ್ಸ ಭಯಂಕರ ಇರು ಸುದ್ದಿ ಎತ್ತಿನ ದೀತ ಕಾಲು ಬರ್ತದೆ ದಾಯ್ತು ಗೊತ್ತುಂಡಿ ಇಂದು ಎಂಬಿ ವಸಂತಿ ಸಂಘಟನೆ ಮದ್ಮೆಗೆ ಕೊರೋಡ ಬರ್ಚಾ ಹಾಂ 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 ಬರ್ಚಾ ಓ ಫೋನ್ ಕೊರೋಡಾಗ ಏನ ಮರ ಹಾಂ ಹಾಂ ಬರ್ಬಾರ ಹಾಂ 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 ಕೊರ್ಪೇರಿ ಕೊರ್ಪೇರಿ ಆರು ಭಯ್ಯನ ಬರ್ಪೇರಿ ಈ ಮುಲ್ಪ ಉಂಟು ಬುಕ್ಕ ಬಲ ಭಯ್ಯದು ಭಯ್ಯ ನಮ್ಮ ಕುಲ್ಲುದು ಬಾತಿರ್ ಭಯ್ಯ ಬರ್ಪೆ ನಾನು ಬ್ಯಾಂಕ್ ಇರ್ಬೋದು ಬಂದು ಬರ್ಪೆ ನಾನು ಪಾತಿರ್ ಕಾಸು ಕೊರ್ಪೆ ಕೊರುವೇರತ್ತ ಕೊರುವೇರು ಮಾರೆ ನಾನು ಬ್ಯಾಂಕ್ ಬೊಚ್ಚು ಅನ್ಪೆ ಬೊಚ್ಚು ಬನ್ನಿ ಬ್ಯಾಂಕ್ ಸುದ್ದಿ ಹತ್ರ ಜಾಗ್ರತೆ ಏನುಲ್ಲ ಬರ್ಪೆ ಬರ್ಪೋ ಇಡಲ್ಲ ಏನು ಎಕಡೆ ಓಡಿ ಮುಟ್ಟಾಲತ್ತ ಇದು ಮುಟ್ಟಾಲತ್ತ ಓ ಮುಲ್ಪನ ಇದು ಮುಟ್ಟಾಲತ್ತ ಹಾಂ ಮುಲ್ಪ ಬರ್ಪೆ ಬರ್ಪೆ ಹಾಂ ಓಕೆ ಓಕೆ ಬನ್ನಿ ಬಣ್ಣ ಬತ್ತಲ್ಲ ಒಂಜಿ ಏಯ್ ಬೆಲಾಲ್ ಬೇವ್ರೆ ಓಯ್ ರಾಘು ಓಯ್ ಕೂ ತಾನೇ ಮಾರ್ರೆ ರಾಘು ದೂರ ಬೇ ಒಂದು sports club collection ಬಿದ್ದಾಡಿ ಮುಂಜೇರಿಯಾ ಸುರೇಶ ಬಂದು ನಮ್ಮ cricket team the main player 5 lakh ಉಂಟು ರೇಟ್ 5 ಲಕ್ಷ ಅದು ಮರದ ಬೇರೆ ಆಪ್ನಿಗೇನ ಏನ್ಸಿನೇ ಇಮ್ಮೆ ಕ್ರಿಕೆಟ್ ಪ್ಲೇಯರ್ ಐತೆ ಆ ರೆಂಚ್ ಐತಲ್ಲ ಬ್ಯಾಟ್ ಇಡಿ ಬ್ಯಾಟ್ ಬ್ಯಾಟ್ ಮಲ್ಪನ ಮರತ್ತಿ ಮರದ ಬೇರೆ ಆಪಿಗೆ ಬ್ಯಾಟನೇ ಕುಗಿಲ್ ಹೊಡೆದು ಪಾರ ಆಪುಂಡ ಮಾದಯ ಬಂದು ದುಂಬುದ ಮಲ್ಲ ಪಿಲಿ ಪಿಲಿ ಎಂಕ್ ಬ್ಯಾಟೆ ಬರೋದು ಜನ ಮಾರಿನು ಇತ್ತೆ ದಾಳ ಇಜ್ಜಿ ಇತ್ತೆ ಗುಬ್ಬುಜರ ಗರ್ಗಸ್ ಮಾರ್ದೆ ಕಾಸು ಮಲ್ತೆ ಗರ್ಗಸ್ ಹತ್ತು ಮಾರಾಯ ಗರ್ಗಸ್ತ ಪೊಡಿ ವಾರ್ದು ಕಾಸು ಮಲ್ತೆ ಗರ್ಗಸ್ತ ಪೊಡಿ ಹತ್ತು ಮರತ್ತ ಪೊಡಿ ಮರತ್ತ ಪೊಡಿ ಎಂಚ ಬರ್ಪು ನನ್ನ ಗರ್ಗಸ್ ಹಿಡಿದೆ ಅತ್ತ ಇಯ್ಯರ ಪೋ ಪುಣ್ಯಾತ್ಮ ಇಪೋ ಇಕ್ಲ ಹಂಗಾಪನ ಗರ್ಗಸ್ ಅರ ಮಾಡ್ಲೆ ಎಡ್ಡೆ ಕಾಸು 5,000 ಬರೇಕಾರ ಪರಿಪ್ಪೆ ಬರೆಪುಣ ನಮ್ಮ ಎಂಚನೆ ನಿಕ್ಲು ಚೀಲವತ ಹಾಕ್ತಾರ ನಾಲ್ಕು ಒಂದು ಮರತ್ತ ಮುಡಿಕೊಂಡು ಮರತ್ತ ಜಾರ್ನ ಗೆಡ್ಡೆ ಜಾರ ಒಂದು ಕ್ರಿಕೆಟ್ ಸ್ಕೇಟಿಂಗ್ ಅತ್ತು ಇದೇ ಬರ್ತನ collection collection wiki cricket cricket ಗತ ಕ್ರಿಕೆಟ್ ಕಲೆಕ್ಷನ್ ಏನು ಕೊರ್ಪುಜಿ ಏನು ಸ್ಕೇಟಿಂಗ್ ಅಂಡ ಕೊರ್ಪು ಅಧಿಕಾರ ಸಂಖ್ಯೆ ನಡಪು ಮಾಧವಣ್ಣ ಇಲ್ಲಿ ದಾಲ ಫೋನ್ ಈ 5,000 ಕೊಂಡ ಮಲ್ಲ ಗ್ರೌಂಡ್ ಆಯ್ತು ಮಲ್ಲ ಒಂದು ಡಿಸ್ಪ್ಲೇ ಟಿವಿ ಪಾಡ್ಯಾರ ಆಯ್ತು ಕೊಡುಗೆ ಮಾಧವಣ್ಣ 5,000 ರೂಪಾಯಿ ಒಂಜೆತ್ತ ಬೇಡು ಒಂಜೆತ್ತ ಬೇರೆ ಬರೊಂದೇ ಒಂದಿಪ್ಪುಣು 5,000 ಕೊರ್ನೇಕ್ 5,000 ಸಲ ಪೋ ಒಂದಿಪ್ಪುಣು ಏನ ಪುದಾರು ಪಕ್ಕ ಪಕ್ಕ ಪೋಂದಿಪ್ಪುಣು ನಿಕ್ಲೆಗಾಯ್ತು 5,000 ಕೊರ್ನ ನಮ್ಮ ಮುಳುತ ಎನ್ನ ಪುದಾರು ಮುಳ್ಪಾರ್ದು ಪೋಪು ನಾನು ಯಾನ್ ಎಂಚ ಮರ ಕಾಸು ಕೊರ್ಪುನು ಮುಳು ದಣ್ಣಿಜ್ಜೇರೆ ದ್ರವಂಡು ಕಾಸುಂಡು ದಣ್ಣಿಜ್ಜಂದ ಕೊರ್ನ ತಪ್ಪಾಪುಜ ಮರೆ ಅವತ್ತು ನಿಕ್ಕಿತ ಎನ್ನಡ ಕಾಸು ನಟ್ಟು ನಿಗೆ ನಿನ್ನ ಅಮ್ಮ ಕಾಸು ನಟ್ಟೊಳ್ಳೆತ್ತ ನಿನ್ನ ಅಮ್ಮೇರು ಬಾರಿ ಮಲ್ಲ ತಾರಾಯ್ತ ಬಿಸಿನೆಸ್ ತಾರಾತ ಏರು ಮೇನ್ ಅಮ್ಮೇರು ಒಂಬೈನ ಅಮ್ಮೇರು ಕರೆನ ಮರಿ ಎರಡು ತಾರೆಲ್ಲ ಆರ್ಲ ಒಟ್ಟಿಗೆ ಬೊಳಡು ಹೋತಿನತ್ತ ಓ ಅಂದತ್ತ correct correct main ಅಮ್ಮೇರು ತಾರೆ ಬತ್ತಾರೆ ಬೋತನಿಗೆ ಆಜ್ ತಾರೆ ಬತ್ತದಿರಿ ಆಜ್ ತಾರೆ ಬತ್ತದ ಏಳನೇ ತಾರೆಗೆ ಅನ್ನೋದು ಚೂರು ಪಾಡ್ನಿ ಚೂರು ಪಾಡ್ದು ಏಳನೇ ತಾರೆ ಬತ್ತನ ಏಳನೇ ತಾರ ಇಲ್ಲ ಅಂದ್ರಲ್ಲ ಒಟ್ಟಿಗೆ ಬೊಲ್ಲ ನೀನು ಅಮ್ಮೇರು ತಿಕ್ಕಿದಾರ ತಿಕ್ಕಿರು ಮನದನ್ನೇ ತಿಕ್ಕಿರು ಆರ್ಲ ತಾರ ಇಲ್ಲ ಒಟ್ಟಿಗೆ ಎತ್ತಿರು ಅಂದ ಆರೋಗ್ಯ ಭಯಂಕರ ಆಟ ಮಾರ ಕರೆಕ್ಟ್ ಬಂಡಾರ ತಾರಾಯಿ ಮತ್ತೆ ಸಯನ್ನ ಬಿಡ್ತು ಜೀರ್ ಅದೇ ಸಯನ್ನ ಬಿಡ್ತು ಭಯಂಕರ ನಿನ್ನ ಅಮ್ಮೇರಿಗೆ ತಾರಾಯಿನ ಫೇರದೇ ಪತವಾಗ್ತಲ್ಲಿ ಮರ ಇಂಚಿನ ಅಮ್ಮೆ ಮಾರ ಪೆಟ್ಟಿಗೆ ಅಮ್ಮೆ ಅಮ್ಮೆ ಆ ಇವತ್ತನ ವಸಂತಿ ಬೆಂಜಿ ಪನ್ನ ಟೈಮ್ ಕರೆಕ್ಟ್ ಎತ್ತುವೆ ಮಾರ ಏರ್ನ ವಾಚ್ ಅಲ್ಲ ಉಂಟು ಇಂಬೇನ ವಾಚ್ ಉಂಟು ಅದೇ ವಸಂತ ವಾಚ್ ಸರಿ ಇದ್ಯಾ ವಾಚ್ ಸರಿ ಇಂಡಿಯಾ ಕರೆಕ್ಟ್ 5 ಗಂಟೆ ಆತನ ಈ 5 ಗಂಟೆ ಬರ್ರೆ ಅಂತ ದನಿ ಕೊರ್ಪೇರ್ತ ಕಾಸು ಕೊರ್ಪೇರ್ತ ದನಿ ಕೊರ್ಪೇರ್ ದನಿ ಬತ್ತಿ ಜರತ್ತ ಮಾರ ನೀ ಬರ್ಪದ ಇನ್ನೊಂದನ ಆತ ಬಕ್ಕ ಇಡಿ ಹೋಯ್ತಂದು ಹತ್ತೀನಿ ಈ ಎಂಜಿನ ಮರಲು ಬಾತಿದ್ನಿಯ 5 ಗಂಟೆ ಈ ಬರ್ರೆ ಅಂತೀನತ ಅಲ್ಪ ಬ್ಯಾಂಕ್ ಬಾತೆ ಹೋದೆ ಬೊರ್ಚಿಂದ ಕಾಸು ಈ ಬೊರ್ಚಿ ಬಂದ್ರೆ ಅನ್ನತ ಕಾಸು ಏ ಪಂತ ನಂದು ಮಾರ ನಿಕ್ಕ ದಾದ ಕಾಸು ಆತ ಬಡಿ ಕಾಸು ಬೋಡು ಕಾಸು ಒಂಜಿ ಒಳ್ಳೆ ದಿನ ಕಣಕ ಬತ್ತಂದು ಕಣಕ ಇಂಜಿನಕ್ಕೆ ಕಾಸು ದಿನ ಕಣಕ ಬತ್ತ ಕಣಕ ಕಣಕ ಒಂದು ದಿಕ್ಕೆಲ್ ದಿಯಾರ ಅಬ್ಜ ಎಂಜಿನ ದಿಕ್ಕೆಲ್ ಈ ಮರಲು ಬಾತೆ ಹೊರ್ಚಿ ಕಾಸು ಬೋಡು ಇಂಕ ಕಾಸು ಕೊರ್ಕ ಮಾರ ಎರಡು ಪುಣಕ್ಕಲು ಕಾಪುನು ಕಣಕಗ ಕಣಕಗತ್ತು ಬೊಕ ಮರತ ಬಡಿಕ ಮರತ ಬಡಿಕ ಮರತ ಬಡಿಕತ್ತು ಬೊಕ ಕಾಸಿಗೆ ಕಾಸುಗ they ನಿನ್ನ ನಂಬುದು ಬತ್ತದೆ ಕೊರ್ಪೇರ್ತದ ನೀ ಇತನಿಗೆ ಬೋಡೇನ ಕಾಸತ ಅಂದು ಕಾಸ ಕನಕ ನಿನ್ನ ಆನೆಟ್ಟು ಹೂ ಬರೀತ ನಾವು ನಿಕ್ಕ ತಿಕ್ಕೊಂಡು ಕಾಸು ಕೊರ್ಕ ಮರ ಕೊರ್ಕ ದನಿ ಬತ್ತನ ಅವ ದನಿ ಬತ್ತನ ಬರ್ಪೇರ್ ಕೊರ್ಪೇರತ ಕೊರ್ಪೇರ್ ಕೊರ್ಪೇರ್ ಅವ ದಾನೆ ಮಾಧವ ಬಾರಿ ಜನ ಸೇರಿದಾರು ಸಭೆ ಅಂದು ಸ್ವಸ ಸಂಘದ ಮೀಟಿಂಗ್ ಉಂಟು ಸಂಘ ಮೀಟಿಂಗ್ ಸಂಘ ಆಗ್ತದ ನೀ ಮಕ್ಕಳ ಕ್ರಿಕೆಟ್ಗೆ ಬುಕ ಆನ ವಾಲಿಬಾಲ್ಗೆ ವಾಲಿಬಾಲ್ ಹತ್ತಿ ಬುಕ ಕಬಡ್ಡಿ ಕಬಡ್ಡಿ ಹತ್ತಿ ಬುಕ ತಂಗಡಿ ಮದ್ನೆ ತಂಗಡಿ ನಮ್ಮ ಅವಂಡ ಮಕ್ಕಳ ಕ್ರಿಕೆಟ್ಗೆ ನಮ್ಮ 5,000 ಅವರಿಗೆ 5,000 ಕೊರೋನ ಈರ್ನೊಂದು ಫೋಟೋ ನಿಂತ ಕೈ ಮುಗಿದು ಉಂಟಾದ ಫ್ಲಕ್ಸ್ ಅಲ್ಪ ಮಾಡ್ತಾರೆ ಬೊಕ ಡಿಸ್ಪ್ಲೇ ತಿರ್ತದ ಬರೋದಿಪ್ಪುಡು ಶೇಖರ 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 ಬೊಕ ಆನ ಮದ್ಮೆದವ ಮದ್ಮೆಗೆ ಈರೊಂದು 5,000 ರೂಪಾಯಿ ಕೊರಿಯರ್ನ ಕಾಕಾಡಿ ಬಿರೋ ಬುಧಾರ ಮಾಡ್ಬೇಕು ಕಾಸು ಕೊರ್ಪೇರ್ ಅಂತೀನಿಯಾ ಆಟೋಗು ಮದಿಮೆಗು ಬೊಜ್ಜೋಗು ಲೇಕ ಮಾತ ಕಾಸು ಕೊರ್ಬೇಕಂತೇನಾ ಇಂದಾದ ಮಿಲ್ಲ ಅತ್ ಬ್ಯಾಂಕ ನಿಂದ ಏರ್ ಬಂತೀನಿ ಕಾಸು ಏರ್ ಕೊರ್ಪೆ ಅಂತೀನಿ ಡೊನೇಷನ್ ಕೊರ್ರೆ ಒಂದು ಬಣ್ಣ ಬೇಲೆ ಒಂಜಿ ಒಂದು ಕೊಚ್ಚಿ ಮಾತಾವಲ್ಬು ಯಾ ಬಂತ ಏನ್ ಬಂತಿದೆ ಮರ ನಿಕ್ಕಂಡ್ರ ಎನ್ನ ದನಿ ಕಣಕ್ಕ ತಂದ ಕಾಸು ಕೊರ್ಪಿಜರ್ ನಾನು ಬಂತಿದ್ದ ನಾನು ಬಂತೆ ದನಿ ದನಿ ಇಂಥ ದಣ್ಣ ಬಗ್ಗೆ ಹೆಂಗ್ ಗೊತ್ತಿದೆ ದನಿ ಇರ ಬಗ್ಗೆ ಹೆಂಗ್ ಗೊತ್ತಿದೆ ನಾನು ಬಂತೆ ಆಗಲ್ಲ ದನಿ ಕಾಸು ಕೊರ್ಪಿಜರ್ ಬೋಣ ಕಣಕ ಕೊರ್ಪೆ ಕಣಕ ಅಕ್ಲಿಕ್ಕೆ ಏನು ಕಣಕದ ದನಿನ ಪುಣಕ ಬಾಡ್ರ ನಾನು ಇಂಕ ಈರ್ನ ಪುಣಕ ಬಾಡ್ನಕ್ಲೆ ಎನ್ನ ಪುಣ ಬುಡುವೆರ ದನಿ ಆತ ಕೊರ್ಪುಜರ್ಯಾ ಯಾನ್ ಪಂಡದನೆ ಆಗ್ಲೇ ಅರ್ಥ ಇದು ಹೌದಲ್ಲ ತಿಂದು ಏನಕ್ಲೆ ಕಾಸು ಕೊರ್ಪೆ ಅಂತ ನೀನು ನುಡಿ ಕೊರ್ತೆ ನುಡಿ ಕೊರ್ರೆ ಭೂತಾನ ಅದು ಪಾತ್ರೆ ಕೊರ್ತೆ ಪಾತ್ರೆಗೂ ನೀಯೇ ಕೊರ್ ಕಾಸು ನಾನು ನುಡಿ ಕೊರ್ಪುನ ಎನ್ನಡ ಮುಕ್ಕಾಲಿಜ್ಜಿ ಬೊಕ ಮಲ್ಲ ಜಂತಲಗ ಬಂತ ಛೆ ಆಂಡ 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 ನಿನ್ನದಾಗದ ಏನ ಮದ್ಮೆ ಮದ್ಮೆ ಏನ ಮದ್ಮೆ ತಂಗಡಿನ ಮದ್ಮೆ ಏನ ತಂಗಡಿ ಏನ ತಂಗಡಿ ಅತ್ತ ನಿನ್ನ ತಂಗಡಿ ಮದ್ಮೆ ಈಯೇ ಮಲ್ಪೋದು ಮೂಲ ಎಂಕಲೆ ಮಲ್ಪೆ ಕಾವು ಮಲ್ಪುನ ಇನ್ನೊಂಚಿನದ ಸ್ಪೋರ್ಟ್ಸ್ ಕ್ಲಬ್ ಏರ್ನ ಕ್ಲಬ್ ಉಂಟುಲ್ಲ ನಿಕ್ಲ ನಿಕ್ಲ ಕ್ಲಬ್ ನಿಕ್ಲೆ ಮಲ್ಪುಡು ಎಂಕಲ ಮಲ್ಪುನ ಗೊತ್ತಂತ ನಿಕ್ಲು ಮಲ್ಪೇಣಿ ಎಂಕಲ ಮಲ್ನ ಆಪುಜಿ ನಿಕ್ಲು ನಿಕ್ಲೆ ಮಲ್ಪುಡು ನಿಕ್ಲು ಮಲ್ತನ ಎಂಕಲ ಮಲ್ತನ ಆಪುಡ ಎಂಕಲ ಮಲ್ತನ ಅಕ್ಲೆ ಎಂಕಲ ಎಲ್ಲ ಬೆಲೆ ಉಂಡ ನಿಕ್ಲು ಯಾವ ಯಾವ ಯಾವನೇ ಯಾವಾಗ ಪೋಲಿ ಮಾರೆ ಒಂಜಿ ಬೇಲೆ ಅನ್ನ ಬೇಲೆ ಒಂಜಿಲ ಅನ್ಬಿಟ್ಟು ಮದ್ಮೆದಲೇಸಿಡು ನಲಿಪುನ ಪೊರ್ತು ನಿನ್ನ ವಹಿವಾಟು ತೂದೆ ಮಾರಾಯ ದುಬೈಗೆ ಹೋತು ಇನ್ನೇ ನಿನ್ನೊಟ್ಟಿಗೆ ಯಾಲ್ಲ ಮುನ್ನಾಟೋಡಿದ್ದ ನಾನು ಇದೇ ನನ್ನ ಹತ ಪುಸ್ತಕದಲ್ಲ ಅಲ್ಪ ಬಿಡ್ಚ ಮದ್ಮೆದಲೇಸಿಡು ನಾನು ನೋಡು ಕೊಚ್ಚಿಗಾರ ಅಂದ ಅಸ್ಲಿ ಲಪ್ತು ಮಾರಾಯ ಕರಿಸರಿ ಬಂದ ನಾಗೇಶನ್ನು ದುಬೈಯಲ್ಲೇ ತಗೋತಿದ್ಯಾ ಕಲ್ಪೋಜಿ ಮಲ್ಲ ಕಲ್ಪಿ ದೊಡ್ಡ ಬೇಲುಡುಲ್ಲೆಯ ಚಿನ್ನ ಸಂಬಳ ಗೊತ್ತುಂಡ ಆಯ್ ಒಂಜಾರು ಸಾವಿರ ಸಂಬಳಪ್ಪು ಏ ಪೊಡಿ ಮಾತಾಡಿ ನಮಸ್ಕಾರ ಎಂಜ ಬಿಜಿಯಾ ಏರಿ ಪೊಡಿ ಏರಿ ಮಂಡೆ ನಿನ್ನ ಏರಿ ಪೊಡಿ ಏರಿಯಾ ಪೊಡಿ ಒಂದು ಕಿಸಿಲ ಪೊಡಿ ಮಾರೆ ಕಿಸಿಲ ಪೊಡಿ ಬನ್ನಿ ನಾನು ಆಕ್ಷನ್ ನಿಕ್ಲೆ ನಿನ್ನ ಅಮ್ಮೇರಿಗೆ ತಾರಾಯಿ ಫೆರೆದೇ ಬತ್ತೊಂದು ಬತ್ತೊಲಿ ಆಕ್ಷನ್ ಹಾ ಬಲೆ ಅರೆ ತೋಜಿ ಕನಕತಲ್ನೆ ಹಾ ಕನಕತನ್ ಸೀದಾ ಏನಂತ ಒಂದು ಬಲೆ ಏನಂತ ಒಂದು ಬಲೆ ಅಲ್ವಾ ದಿಲೆ ಮಾರೆ ಅಲ್ವಾ ದಿಲೆ ಸೀದಾ ದಿಲೆ ತೂ ಚಲ್ಪ ಎಂತಿದ್ದೀನಾ ಓಟೆ ಸಾಮರ ಕೆಪ್ಪರ ಮರ ಆಗ್ಲೇ ಹೋಗ್ಬಂಡಲ್ಲ ಅರ್ಥ ಆಗುತ್ತೆ ನಾನು ಹಾಕ್ಲೆ ಬಂದು ನಾನು ಕೊರ್ಪೆ ಅಂತ ನುಡಿ ಕೊರ್ತೆ ನುಡಿ ಕೊಡ್ತಾನೆ ತಾ ಕಾಸಲಿ ಏ ಕೊರು